ಈ ಪಟ್ಟಣಕ್ಕೆ ಏನಾಯಿತು? ಒಂದೆಡೆ ಇದ್ದಿಲಾದರೆ ಇನ್ನೊಂದೆಡೆ ಹೊಗೆಯೋ ಹೊಗೆ. ಏಕೆ ಯಾರೂ ಮಾತನಾಡುತ್ತಿಲ್ಲ? ಮೌನವಾಗಿ ಏಕೆ ಹೊಗೆಯನ್ನು ಸಹಿಸಿಕೊಳ್ಳುತ್ತಿದ್ದಾರೆ? ಸಹನೆಯ ಪರೀಕ್ಷೆಯಾಗಿದೆ. ಸಿಗರೇಟ್ ಬೀಡಿಗಳು ಆರಲಿ. ಸಾರ್ವಜನಿಕ ಸ್ಥಳಗಳಲ್ಲಿ ಸಿಗರೇಟ್ ಸೇದುವುದು ನಿಷಿದ್ಧ. ಉಲ್ಲಂಘನೆ ಮಾಡಿದರೆ ದಂಡ ವಿಧಿಸಲಾಗುವುದು. ಧೂಮ್ರಪಾನವನ್ನು ಮಾಡದಿರಿ, ಮಾಡಲು ಬಿಡದಿರಿ. ಧೂಮ್ರಪಾನಕ್ಕೆ ಬೆಲೆ ತೆರಬೇಕಾದೀತು. ಒಳ್ಳೆರಿಯ ಮುಕ್ಕಲು ನನ್ಲ ವೈದ್ಯರು ಹೆಡ್ಫೋನ್ ಗೆಪ್ಪಿಯಾ ದಾದ ಒಳ್ಳೆರಿ ಹಾಕಲು ನನ್ಲ ವೈದ್ಯರು ಉಂಟು ಕಾಲ್ ಕೊರ್ಪೆ ದೀಪನಮ್ಮೆ ಸಂತೆ ರಾಕಿ ಹಾಯ್ ಡೂಡ್ ఏ డానీ జిప్స్ ఓల్లేరియా అకులు వాపన్నల పిరడు పోతేర దాన్న ఏ బత్తెరత ಜಿಪ್ಸ್ ಹಾಯ್ బ్రో ಓಲ್ ಸಯ್ಯರ ಪೋದಿತ್ತಾರಿಯಾ ಎಂಜಿಎಂ ಕಾಲೇಜ್ ದಲ್ಲಿ ಪಿತ್ತೆ ಎಂಚಿನ ಪೀಸ್ ಮ್ಯಾಚ್ ए आउ साइड बिडले ए दम करिया दग में दग लाइटर कोर में लाइटर करिया ए विक्की ಒಳ್ಳೆಯ ಪಾರ್ಟಿ ಕೊರ್ಪೆ ಅಂತ ನೆನ ಅಂದಿ ಆಯನ ಸುದ್ದಿ ಇಜ್ಜಿ ಮಾರ್ರೆ ಶಾ ವಿಕಿ ಒಂದು ಕಾಲ್ ಮಾಡ್ಪಗನಾ ಕಾಲ್ ಮನ್ ಒಳ್ಳೆ ಎಂಚಿನ ಜನ हाँ हेलो विक्की बोला माराया एंगल मूल बार दल पुल है हाँ अंदवे हाँ बला बला बेगा आओ ओके ಹಾಯ್ ವಿಕ್ಕಿ ವಿಕ್ಕಿ ಬಾಯ್ ಬಲ್ವೆ ಪೈ
ಹಾ ರೆಡ್ ಬಿಯರ್ ಬೊಕ್ಕ ನಿಕ್ಲೆಗ ರೆಡ್ ಏರಿಗ್ ನಿನ್ನ ಅಮ್ಮೆರೆಗ್ ಪರ್ಪವನ ಹೊರಿ ಕಾಸು ಕೊರ್ರೆ ಬಾಕಿಲ್ಲಿ ಏತುಗೆಂಡೆಲ್ಲ ಕೊರೊಂದಿಜ್ಜಿ ಆಯ್ ನಿನ್ನ ದಾದಾನ ಮಾಡ್ಕೊಂಡು ಬಲೆ ಪೋಯ್ ಪೋಯ್ ತಾನೇ ಕಾಸು ಏನಾರು ವಿಕ್ಕೆ ಬರೋಡ ಆವನ ಕೊರ್ಪ ಅರ್ದಿನ ಕರೀದು ಕೊರ್ಪೆ ಚೂರು ಅರ್ಜೆಂಟ್ ಉಳ್ಳೆ ಒಂದು ಪ್ರಾಬ್ಲಮ್ ಇಲ್ಲ ಏನು ತಾಲೆಜ್ಜಿ ಇನಿ ಬೈಯದಲೆ ಕಾಸು ಕೊರಿಯ ಇದೇ ನಿನ್ನಿಲ್ಲಡೆ ಪುನಃ ಪೋವು ಬಲವೇ ಪೋಯಿನ್ ಬೇ ಯಾನ್ ಬರ್ಪೆ ಬೇ ದಾಲ ಅರ್ಜೆಂಟ್ ಇತ್ತನ ಕಾಲ್ ಮಾಡ್ಪ್ಲೆ ಎಂಚಿನ ಪೀಸ್ ಬೇ ತಾಲಾಪನ ಬೇ ಪೊನ್ನು ಸಸ್ಕಿ ಇಲ್ಲಲ್ಲ ಡ್ಯಾನಿ ದಾದಲಪ್ಪನ ಈ ಬಿಯರ್ ಬರ್ಪುನಲ್ಲ ಪೊಣ್ಣನ್ ತೂಪುನಲ್ಲ ಮಜಾನೆ ಬೇತೆ ಹೆಂಗ ಪೊನ್ನು ಬೋಡೆಯ ಅಲೆ ನಾನು ತೀಯಲಿಯಾ ಆಲಾವಡ್ ಆಲೆ 9 ಜನ ಶೇರ್ ಇಟ್ಟು ಶೇರ್ ಮಾಡ್ಕೊ ಆಲ್ ತೂಯಿನ ಎತ್ತಂಬೆ ಮಸೆ ನಿಂಬೆ ಮಸೆಡ್ ಟೈಮ್ ಬರ್ನ ಉಲಾಯ್ ಪಾಡ್ಗ ಏತಾಂಡಲ್ಲ ಒಂದೇ ಬಸ್ ಸ್ಟ್ಯಾಂಡ್ ಬರಡತಮ್ಮೆ ಮಲ್ಲ ಇಜ್ಜ ಎಲ್ಲೆ ತುಕ ಇಜ್ಜ ಅಲ್ಲಿ ಪೋಯಲತ್ತ ಪೋಯ್ ಎಲ್ಲೆ ವರ್ಕ
ಹಾಯ್. ಹಾಯ್ ಅಪೂರ್ವ. ಓಕೆ ಬಾಯ್. ಏರಿಯಾ ಎರಡ ಬಾತೇರಿ ನ್ಯಾಯಿ ನಿಖಿಲೇರಿಯಾ ವಿಕ್ಕಿನ ಕಡೆ ತಕ್ಕಲು ಮೆಂಗ್ಲು ಅನ್ನ ವಿಕ್ಕಿನ ಕಡೆ ತಕ್ಲನ್ನ ಗೊತ್ತಾಯ್ಜನ್ನ ಎಂಕ್ ತಪ್ಪಾಂಡು ಗೊತ್ತಿಪ್ಪ ಒಂಜಿ ನೋಡ್ಸ್ದೆ ತೊನ್ನೆ ಆತಿ ಏನಂಬೆ ಕಾಲೇಜ್ ಪೋರ ಮನಸ್ಸುಂಡ ನನ್ನ ಮೀನಿ ಕಾಲೇಜ್ ಲಂಗು ಲೊಟ್ಟೆ ಬುಕ್ ಪಂಡ ಮುಂಕು ಮುಸುಡು ದರ್ತು ಪಡುವ ನಡಪ ನಡುಂಬೆ ಒಂತು ಬರ್ಪನ ಮಾರೆ ಮುಂಕು ಮುಟ್ಟ ಪರ್ದು ಎನ್ನ ಪ್ಲೇಸ್ ಬೇಕು ಮಕ್ಳೇ ಗೊತ್ತುಜ್ಜಿ. ವಿಕ್ಕಿ ಒಂಜಿತ್ತು ದೊಡ್ಡ ವಾ ಗಮ್ಮತ್ತ ಮಾರೆ ಗಮ್ಮತ್ತಾತು ಅಂದ್ಯಾ ಏನ್ ಬೇರೆ ಡೀಲಿಗೆ ಪೋತೆತ್ತ ಇದನ್ನ ಗಮ್ಮತ್ತಾತು. ಇನ್ನ ಶಶಿನ ಕಾಸು ಬರ್ತೇನೆ ಕೊರ್ಪೆ ಬಂತೆ ಕೊರ್ಜಿನ ಒಂಜಿ ಕಾಲ್ ಇಜ್ಜಿನ ಪೊಗ್ನೆ ಕರೆಕ್ಟ್ ಬಂದ. ಇನಿ ನಮ್ಮ ಮೊಲೆ ಪಾಡೋಡೆಯ ಇತ್ತೆ ನನಗೆ ಪ್ರಪೋಸ್ ಮಲ್ಪೆ ಲವ್ ಮಲ್ಪ್ಲಕ ನಾಟಕ ಮಲ್ಪೆ ಬಕ್ಕ ಬಕ್ಕ ತುಂಬನ್ಬೆ ತುಂಬನೆ ನಂಬೆ ಆಶೀರ್ವಾದ ಮಲ್ಪ್ಲೆಂಬೆ. ಲೆಟ್ಸ್ ಗೋ. ಇಂದದೆ ಐ ಲವ್ ಯು ಮಾ. ಒಂದೇನ್ ಮಾತ ಐಕ್ಕಂದೆ ಇಪ್ಪನ ಪೊಂಜಕ್ಲಿಡ ದಿವನು ಎನಡಾತ್ ಉರ್ತುಂಡ ರಾದು ಪೋಪುನ ರೇಂಜುಗುಲ್ಲ ಐ ಲವ್ ಯುಗೆ ಥೂ. ಆಯ್ತು ಸೌಖ್ಯ ದಾದಾ ಅಂಡಿಯ ಯಾನಂಡ ಕೆಪ್ತಂಡೆ ಬಿಡ್ತು ಅಲೆಗೆ ಆ ನಾಯಿಗೆ ಭಯಂಕರ ಅಹಂಕಾರಂಬೆ ನಮ್ಮ ಜವನ ಮುಟ್ಟುನ ತಲೆಗೆ ಅಹಂಕಾರನ ನಮ್ಮ ಜವನಿಗೆ ಅವಮಾನ ಮಲ್ತಲತ್ತ ಉಂದುವೆ ಬಸ್ ಸ್ಟ್ಯಾಂಡ್ ಅಲ್ಲಿಗೆ ನಮ್ಮ ದಾದ ಬಂದ ಸೋಜಾಗ ಒವ್ವೆ ವಿಷಯ ಸುರುಕು ವಿಕ್ಕಿಡೆ ಪನ್ನಡು ಓಕೆ ವಿಕ್ಕಿ ಕಾಲ್ ಮನ್ಪೋ ವಿಕ್ಕಿ ಕಾಲ್ ಮನ್ಪೋ. ಉಂಟು ವಿಕ್ಕಿ ಭಯಂಕರ ರ್ಯಾಶ್ ಆತೆಯ ವೈಕ್ಲ್ ಎಲ್ಲ ತೋನ್ಗ ಬಂಡೆ ಎಲ್ಲ ಬರ್ಪೆಗೆ ಎಲ್ಲ ತೂಕ ಬಲ ಹಬ್ಬ ಅಲ್ಲ ಕೈಯ ರೋಡ ಗೊತ್ತಿಜ್ಜಿ ಮಾರ್ಯ ಒಂಜಿ ಬುಡಿಯಲು ಹಬ್ಬ ಇಡೀ ವಿಶ್ವನೇ ತಿರ್ಗೊಂಬತ್ತೆ ಮಾರ್ಯ. ನಂಬೆ ಅಂಚಿ ತಿರ್ಗೊಂಡು ಪಾತ್ರ ಆಲೆಂಬೆ ಮುಲೆ ನೋಲ ತುಯಿಲ ಕೊಂಡತ
ಈ ದಾದೆಯ ಬಲದೆ ಹೇ ಬಿಡಿಯಾ ಆಲೆನ ತಂಗಡಿ ಅಣ್ಣ ಒಂದು ಈಯ ತಂಗಡಿಗೆ ರಕ್ಷಣೆ ಕೊರಡಾಯಿನ ಚಿತ್ತಿನ ಈಯ ತಂಗಡಿ ನಮಗೆ ಕೈಪಾಡಿ ಆತ ತೂಲ ಮೂಲು ಯಾ ನಿಕ್ಕೆ ಕಾಲ್ ಮಲ್ತೊಂದಿತ್ತೆ ಮುಕ್ಲೇನು ಪೂರ ನಿಕ್ಕು ತೋಜಾವಡು ಪಂದೆ ಕಾಲ್ ಮಲ್ತೊಂದಿತ್ತೆ ಆಂಡ ಮುಕ್ಲನ ಗ್ಯಾಂಗದ ಲೀಡರ್ ಈಯೇ ಪಂದೆ ಗೊತ್ತಿಜಾಂಡ್ ಎನ್ನ ತಪ್ಪಾಂಡು ಏನನ್ನು ಮಾಪ್ ಮಲ್ಪ್ಲಪ್ಪು ಛೇ ನಿಕ್ಕುಲು ಅಣ್ಣನ ಫ್ರೆಂಡ್ಸ್ ಎನ್ನ ಅಣ್ಣಗೆ ಯಾನ ತಂಗಡಿ ಆದಿಪ್ಪುನಗ ನಿಕ್ಲೆಗ್ಲ ಯಾನ್ ತಂಗಡಿ ಆದಿಪ್ಪುವೆ ಎನ್ನ ಎದುರು ಸಿಗರೇಟ್ ಒಯ್ಪುನದಾದ ಬೈಕಡು ಪೋಪುನದಾದ ಚುಡಾಯ್ಸಾವನದಾದ ಒರ್ತಿ ಪೊನ್ನ ನಿಕ್ಲು ಮಲ್ಪುನೇನ್ ಪೂರ ಕೇನು ಅಲ್ಲು ಪಂಡ ಅಲ್ಲಿ ಮನಿ ಪಂದೆ ಕೊಲ್ಲುದಲ್ಲಂದತ್ತು ಆಲೆಗಳ ಮನಸ್ಸಿಗೆ ಬೇಜಾರಾಪುಂಡು ಅಕ್ಕಲ ಸಯ್ಯಡ್ ಅಣ್ಣ ಈಲ ಇಂಚ ಮಲ್ತಾತ ಸಾರಿ ಅಪೂರ್ವ ಸಾರಿ ಒಂಜಿ ಮಿನಿಟ್ ವೇಟ್ ಮಲ್ಪ್ಲ ಬಿಡ್ಲಯಾ ಅಪ್ಪು ಇಂದ ರಾಕಿ ಕಟ್ಟು ಮಾತಿರ್ಗ್ಲ ಇನ್ನಿಡ್ದು ಯಾನ್ ಮಾತ್ರ ನಿಕ್ಲೆಗ್ ತಂಗಡಿ ಅತ್ತು ಓವೇ ಪೊನ್ನುಗು ಓಲೆ ಪ್ರಾಬ್ಲಮ್ ಆವೊಂದಿತ್ತಂಡಲ್ಲ ಅಕ್ಲೆಗ್ ನಿಕ್ಲು ರಕ್ಷಣೆ ಕೊರಪರ್ ಪಂದು ಪ್ರಾಮಿಸ್ ಮಲ್ಪ್ಲೆ ನಮೆ ಬಯೋಡನ್ ಡೀಲುಂಡು ಬೋಯಂಬೆ ನಮೈಕ್ ರೆಡಿ ಅತ್ತೆ ಅವಪುರ ಬಿಡ್ಲಂಬೆ ನಮ್ಮೆ ಬಕ್ಕು ಯಾನೊಂಜಿ ಪೊಡು ಲವ್ ಮಲ್ತೊಂದುಲ್ಲೆ ಆಲೇನ ಗೆನ್ಪುಣ ಇಜ್ಜಲು ಏತಾ ಪೊನ್ನು ಡೀಲ್ ಮಲ್ತ ಎಂಕೊಂದ್ ಸೆಟ್ ಮಲ್ಕೊರಿಯ ಏರಿಯಾ ಪೊಣ್ಣು ಅಲ್ತೆ ಮುಲ್ತಾಲೆಯ ಇತ್ತ ಬರ್ಪಲ್ ಗಾಡಿ ಮಾತ್ರ ಜೋಲಲ್ಯ ಅಲ್ಲ ಬತ್ತಲಂಬೆ ಏರ್ ಆಲೇನಾ ಬಲ ಬೋಯ್ಮೆ ಜಪ್ಪುದೆ ಗಾಡಿ ಜಪ್ಪುದೆ ಏರಿಯಾ ನಿಕುಲ್ ಏರಿಯಾ ನಿಕುಲ್ ಜಪ್ಪುದೆ ದಾದಾ ನಿಕಲ್ನಾ ಅಲ್ಲ ಇಮ್ಮೆ ಎಂಕಲ ಜವಾನೆ ಇಮ್ಮೆ ನಿನ್ನ ಲವ್ ಮಾಲ್ ತೊಂದಿಲ್ಲೆ ಆ ಪುಣ್ಣ ಲವ್ ಮಾಲ್ ಪಿಜಿ ನಮ್ಮ ಮೋನೆ ಸ್ಕ್ರಾಪ್ ಆವು ದಾದಾ ಆ ಪೊನ್ನಡೆನ್ನ ಬೇಲೆಯ ವಿಕ್ಕಿ ಸಾರಿ ವಿಕ್ಕಿ ಇಮ್ಮೆ ಲವ್ ಮಾಲ್ ಏನ ಲವ್ಯ ಸಾರಿ ಕೇನ್ ಹೇಳ್ದ ಸಾರಿ ಸಿಸ್ಟರ್ ಸಾರಿ ಕೇನ್ಲ
ನಡಪ್ಪಲೆಂಬೆ ಮುಂದುವೆ ಲಾಸ್ಟ್ ನನ್ನ ಹೂವೇ ಪೊಣ್ಣುಳ್ಳ ಮರಳು ಕಟ್ಟಿರ್ನಲ್ಲ ಪೊಡಿ ಅವರು ಮಸ್ತ್ ಥ್ಯಾಂಕ್ಸ್ ನಿಕುಲ್ ಬರ್ತದ ಮಲ್ಲ ಉಪಕಾರ ಅಂದ ಥ್ಯಾಂಕ್ ಯು ವೆರಿ ಮಚ್ ಮಲ್ಲೇಜ್ ಮೆಗ್ದಿ ಬಿಡು ಇಂಚಿನ ಪರಿಸ್ಥಿತಿ ಬಂದಾಗ ಎಂಕ್ಲೆಗಾಯ್ಜನಲ್ಲ ಅಂಚಿನ ಅನ್ನ ನಕ್ಲಿ ಎಪ್ಪಲ ಬರ್ರಿ India is my country. All Indians are my brothers and sisters. ಅಣ್ಣನ ಆಶೀರ್ವಾದಗಳು BS ಟೀಮ್ ದ ಪರವಾದ ನಿಖಿಲಿಗೆ ಸೊಲ್ಮೇಲೆ ಪನೊಂದಿಲ್ಲ ಇನಿ ಎಂಕ್ಲ ಈ BS ಟೈಲರ್ ಈತ್ ಇಟ್ಟಾವಡ ಕಾರಣ ಅವು ನಿಖಿಲು ಐಕ್ಲ ಎಂಕ ಎಪ್ಪಲ ಚಿರರುಣಿ ಒಂದು ಎಂಕ್ಲ ಕಿನ್ಯ ಪ್ರಯತ್ನ ಮಿಸ್ಟೇಕ್ಸ್ ಇಪ್ಪು ಅಂಡ ಐ ಟಿಪ್ನ ಮೆಸೇಜ್ ನಿಖಿಲಿಗೆ ಲೈಕ್ ಅವ್ ಪಂದೆ ಎನ್ನುವ ಒಂಜಿ ಪೊಣ್ಣಗ ಒಳ್ಳ ಅನ್ಯಾಯ ಯಾವಂದೆ ಅಲ್ಲಿಗೆ ಎಡ್ಡೆ ರೆಸ್ಪೆಕ್ಟ್ ತಿಕ್ಕದೆ ತಂಗಡಿ ಪನ್ಪುನ ಭಾವನೆ ಬೋರ್ಡು ಪಂದೆ ಪೆನ್ನು ಪತ್ತೊಂದು ಬರೆಯನ ಕತೆನೆ BS ಒಂದು ಎಂಕಲ್ನ ಸುರುತ ಪ್ರಯತ್ನ ದಾಲ ತಪ್ಪಿತ್ತನಲ್ಲ ಈ ತುಳುನಾಡ ಕಲಾವಿದರನ್ನ ಮಾಪ್ ಮಾಡ್ತು ನನಾತಿ ಎಡ್ಡೆ ಕಿರುಚಿತ್ರ ಕೊರ್ಪಲಕ ಎಂಕಲೆ ಗುಂಜಿ ಆಶೀರ್ವಾದ ಮಲ್ಪಲೆ ಕಿರು ಯಾನ ದನು ಸೊಲ್ಮೆಲೋ